ಹಾಯ್ ಮಾತೆರಿಗ್ಲ ಇನಿ ಎಂಕುಲು ವಿಶ್ವಕರ್ಮ ಬಿಲ್ಡಿಂಗ್ಡ್ ಮೂಲು ಸೇಲ್ ಬೈದುಂಡು ಓವುದೇ ತೊಂಡಲ 130 ರೂಪಾಯಿ ಅಂಚ ಇಡೆ ಬೈದ ಸುರತ್ಕಲ್ಡ್ ವಿಶ್ವಕರ್ಮ ಬಿಲ್ಡಿಂಗ್ ಉಂಡು ಒಂದು ಸೇಲ್ ನಡತೊಂದುಂಡು. ಸ್ಟಾರ್ಟ್ ಆದ 5 ದಿನ ಇನಿಗೆ ಅಲ್ಲ 1 ತಿಂಗಳು ಉಂಡುಗೆ ಒಂದು ಸೇಲ್ ಅಂಚ 1 ತಿಂಗಳು ಉಂಡು ಏಪಲ ಬರೋಲಿ 1 ತಿಂಗಳು ಅನೈತೆ ಫಸ್ಟ್ ಪಂತನ ಎಡ್ಡೆ ಕಲೆಕ್ಷನ್ ಪೂರ ಉಂಡು. ಸುರತ್ಕಲ್ದ ಫ್ಲೈಓವರ್ದ ತಿರ್ತುಡು ವಿಶ್ವಕರ್ಮ ಕಲ್ಯಾಣ ಮಂಟಪ ಪಂದುಂಡು ಅವಲೇ ಈ ಸೇಲ್ ನಡತೊಂದುಂಡು. 1 ತಿಂಗಳು ಮುಟ್ಟ ಉಂಡು ಈ ಸೇಲ್. ಟಿ ಶರ್ಟ್ ಮಸ್ತ್ ಕಲೆಕ್ಷನ್ ಪೂರ ಮಸ್ತ್ ಉಂಡು. ಪೂರ ಕಿಡ್ಸ್ ವೇರ್ ಪೂರ ಟೀ ಶರ್ಟ್ ಉಂದು ಪೂರ ಒಂದು ಪೂರ ಟ್ರ್ಯಾಕ್ ಪ್ಯಾಂಟ್ ಶೋಕ್ ಉಂಡು 130 ಪೂರ ಟ್ರ್ಯಾಕ್ ಪ್ಯಾಂಟ್. ಟಿ ಶರ್ಟ್ ಪೂರ ಬೇತೆ ಬೇತೆ ಕಲರ್ಸ್ ಉಂಡು. ಶೋಕ್ ಉಂಡು ಮಸ್ತ್ ಆಯ್ಕೊಂಡು ಜೆಂಟ್ಸ್ ಟಿ ಶರ್ಟ್ ಅದು ಪೂರ ಕಿಡ್ಸ್ ವೇರ್ ಶರ್ಟ್ ತಲೆ ಶೋಕ್ ಉಂಡು. ಜೋಕುಲ್ನ ಶರ್ಟ್ ಪೂರ ಎಲ್ಲೇ ಜೋಕುಲ್ನ ಶರ್ಟ್ ಪೂರ ಮಸ್ತ್ ಆಯ್ಕೊಂಡು ಮಸ್ತ್ ಕಲೆಕ್ಷನ್ ಪೂರ ಮಸ್ತ್ ಉಂಡು. ಹಾಫ್ ಸ್ಲೀವ್ ಫುಲ್ ಸ್ಲೀವ್ ಪೂರ ಉಂಡು. ಫಿಕ್ಸ್ಡ್ ರೇಟ್ನೇ 130 130 ಫಿಕ್ಸ್ ರೇಟ್ ಪೂರ. ಕಿಡ್ಸ್ ವೇರ್ ಒಂದು ಜೋಕುಲ ಶರ್ಟ್ ತಿಲ್ಲ ಇಲ್ಲಿ ಶರ್ಟ್ ಮಸ್ತ್ ಎಲ್ಲ ಶೋಕ್ ಕಲರ್ ಅಂಚೇನೆ ಶೋಕ್ ಉಂಡು 130 ಮಸ್ತ್ ಬೇತೆ ಕಲರ್ಸ್ ಉಂಡು ಬೇತೆ ಕಲರ್ಸ್ ಉಂಡು ಕಲೆಕ್ಷನ್ ಮಸ್ತ್ ಉಂಡು. ಪೂರ ಒಂದು ಕಿಡ್ಸ್ ವೇರ್ ಶಾರ್ಟ್ಸ್ ಪೂರ ಅಂಚೆನೆ ಮೂಲೊಂಜಿ ತುಲೆ ಒಂದೊಂಜಿ ಬೇತೆ ನಮ್ನೆದು ಶಾರ್ಟ್ಸ್ ಪ್ಯಾಂಟ್ಸ್ ಬ್ಯಾಗಿ ಪ್ಯಾಂಟ್ ಕಲರ್ಸ್ ಪೂರ ಮಸ್ತ್ ಕಲರ್ಡ್ ಉಂಡು. ಕಲರ್ಸ್ ಉಂಡು ಜೀನ್ಸ್ ಉಂಡು ಬ್ಯಾಗಿ ಪ್ಯಾಂಟ್ ಉಂಡು. ಜೋಕ್ಲೆಗ್ ಒಂದು ಸೆಟ್ ತೋಲೆ ನೆಟ್ ಅಂಜರಿ ಕಲರ್ಸ್ ಪೂರ ಬೇತೆ ಕಲರ್ಸ್ ಉಂಡು. ಸೆಟ್ ಉಂದು ಟೀ ಶರ್ಟ್ಲ ಪ್ಯಾಂಟ್ಲ ಕಿಡ್ಸ್ ವೇರ್ ಕಲರ್ಸ್ ಪೂರ ಮಸ್ತ್ ಉಂಡು. ಚೀನೆ ಮೂಲ್ತುಲೆ ಮುಂಡು ಜೋಕುಲ್ನ
ಲುಂಗಿ ಬಕ ಶರ್ಟ್ ಸೆಟ್ ನೆಕ್ಲ 130 ಲುಂಗಿ ಬಕ ಶರ್ಟ್ ಜೋಕುಲ್ನ ಪೂರ ಕಿಡ್ಸ್ ಬೇರ್ ಉಂದು ಪೂರ ಬೇತೆ ಬೇತೆ ಸೈಜ್ ಉಂಡು ಅಂಚ ಬೇತೆ ಬೇತೆ ಕಲರ್ಸ್ ಉಂಡು ತುಲಿ ಕೆಲವು ಕಲರ್ಸ್ ಉಂಡು ಲುಂಗಿಲ ಶರ್ಟ್ಲ 130 130 ತುಲಿ 130 ಮಾತ ಕೆಲವು ಉಂಡು ಪ್ಯಾಂಟ್ಲ ಶರ್ಟ್ಲ ಒಂದು ಒಟ್ಟಿಗೆ ಬರ್ತದೆ ಸೆಟ್ ನೆಕ್ಲ 130 ಕಲೆಕ್ಷನ್ ಮಸ್ತ್ ಉಂಡು ಕಿಡ್ಸ್ ವೇರ್ ಜೆಂಟ್ಸ್ ವೇರ್ ಲೇಡೀಸ್ ವೇರ್ ಪೂರ ಉಂಡು ಲೇಡೀಸ್ ಕುರ್ತಾ ಬೇತೆ ಬೇತೆ ಸೈಜುಡುಂಡು ಲೇಡೀಸ್ ವೇರ್ ಡ್ರೆಸ್ ಕೊಂಜೋಕುಲ್ನ ಡ್ರೆಸ್ ಜೋಕುಲ್ನ ಬೇತೆ ಬೇತೆ ಉಂಡು ಕಲರ್ಸ್ ಬೇತೆ ಉಂಡು ಡಿಸೈನ್ಸ್ ಬೇತೆ ಉಂಡು ಪೂರ ಟಾಪ್ಸ್ ತುಲಿ ಜೀನ್ಸ್ಗೆ ಪೂರ ಪಾಡೊಲಿ ಲೆಗಿನ್ಸ್ ಬೇತೆ ಬೇತೆ ಸೈಜ್ ಉಂಡು ಲೆಗಿನ್ಸ್ ಈರೊಂದು ಕಲರ್ಸ್ ಪೂರ ಬೇತೆ ಬೇತೆ ಕಲರ್ಸ್ ಉಂಡು ಲೆಗಿನ್ಸ್ ಕಲೆಕ್ಷನ್ ಪೂರ ಮಸ್ತ್ ಉಂಡು ತೂನಾನೆ ಗೊತ್ತಪ್ಪುಂಡು ಬೇತೆ ಬೇತೆ ಕಲರ್ಸ್ ಉಂಟು ಒಂಜೊಂದು ಒಂದು ಕಲರ್ ಜೋಕ್ಲೆ ಇಲ್ಲ ಜೋಕ್ಲೆ ಪಂಡ ಒಂದು ಎಕ್ಸೆಲ್ ಉಪ್ಪು ಎಕ್ಸೆಲ್ ಇಜಿಲ್ಲ ಎಲ್ ಅಂಚೊಪ್ಪು ಸೈಜ್ ಪೂರ ಬೇತೆ ಬೇತೆ ಉಂಡು ಅಂಚ ಕಲರ್ಸ್ ಇಲ್ಲ ಪೂರ ಬೇತೆ ಬೇತೆ ಕಲರ್ಸ್ ಉಂಟು ಮಟೀರಿಯಲ್ ಅಂತೀನಿ ಸ್ಮೂತ್ ಉಂಡು ತಿಳಿ ಒಂಚಿ ಮೇಯ್ಕ್ ಪಾಡ್ನಾಗ ಗೊತ್ತುಲಾವಂದು ಅಂಚಿಂದ ಮಟೀರಿಯಲ್ ಉಂಡು ಸಿಲ್ಕ್ ಪಂಡ ಮೇಯ್ಕ್ ಪಾಡ್ನಾಗ ಗೊತ್ತಾಪುಜಿ ಒಂದು ಶರ್ಟ್ದ ಕಲರ್ ಕಾಂಬಿನೇಷನ್ ಶೋಕುಂಡು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಒಂಜಿ ಸೈಡ್ ಬ್ಲ್ಯಾಕ್ ಒಂಜಿ ಸೈಡ್ ವೈಟ್ 130 ಓದೇ ತೊಂಡಲ 130 ಕಿಡ್ಸ್ ವೇರ್ ಜೆಂಟ್ಸ್ ವೇರ್ ಲೇಡೀಸ್ ವೇರ್ ಪೂರ ಉಂಡು ಬತ್ತದು ಅವರ ವಿಸಿಟ್ ಮಾಡ್ಲೇಡೆ ನೋಡಿ ಸಣ್ಣ ಮಗುವಿದ್ದು ಹೆಣ್ಣು ಮಗುವಿದ್ದು ತುಂಬ ಚಂದ ಶೋಕೊಂಡದ್ದು 130 ಮಾತೆಕ್ಲ 130 ಜೋಕುಲ್ನ ಫ್ರಾಕ್ಸ್ ತುಲೆ ಮಸ್ತ್ ಶೋಕುಂಡು ನೆಟ್ಟೆಡ್ ಬತ್ತುದು ಬೇತೆ ಬೇತೆ ಡಿಸೈನ್ ಉಂಡು ಬೇತೆ ಬೇತೆ ಕಲರ್ಸ್ ಉಂಡು ಇಲ್ಲೆಲ್ಲೆ ಜೋಕುಲ್ನ ತೂವೆರ್ನೆ ಖುಷಿ ಆಪುಂಡು ಇಲ್ಲೆಲ್ಲೆ ಜೋಕುಲ್ನ ಡ್ರೆಸ್ ಪೂರ ಸ್ಟೋನ್ ವರ್ಕ್ ಉಂಡು
ನೆಟ್ಟೆಡ್ ಉಂಡು. ಶೋಕೊಂಡು ಡ್ರೆಸ್ ನೂತ ಮುಪ್ಪಗ್ ಶೋಕದ ಡ್ರೆಸ್ ಉಂಡು ಜೋಕುಲ್ನ. ಕಲ್ಡ್ ವಿಶ್ವಕರ್ಮ ಬಿಲ್ಡಿಂಗ್ ಉಂಡು ಒಂದು ಸೇಲ್ ಅಂಚನೆ ಮಾತೆಲ್ಲ ಆಯ್ನಾತ್ ಬೇಗ ಬತ್ತದ ಒಂದು ಕಲೆಕ್ಷನ್ ಪೂರ ತೂಲೆ ನಿಕ್ಲೆ ಬೋಡ್ತಿನ ಪೂರ ಪತೊಂದು ಪೊಲಿಕ 130 ರೂಪೀಸ್ಗೆ. तुका येते तुला असता बालेग बोला जीन्स पैंट पूरा 130 पूरा 130 असता वाइट कलर दा जीन्स. ಒಂದು ಸೆಟ್ಗೆ 130 ಅಂಚನೆ ಒಂದು ಮುಂಡುಲ ಬಕ್ಕ ಶರ್ಟ್ಲ ಐಕೆ ಸೆಟ್ 130 ಅಂಚನೆ ಮೂಲು ಕೂಡ ಒಂದು ಸೆಟ್ ಉಂಟು ಜೋಕುಲ್ ನಾನೇ ಪೂರ ಜಾಸ್ತಿ ಉಂಟು. ಅಂಚನೆ ಮ್ಯಾಟ್ಸ್ ಪೂರ ಉಂಡು. ಒಂದು ವಾಟರ್ ಪ್ರೂಫ್ ತೋಜೋಡು ಮ್ಯಾಟ್ಸ್ ಬೇತೆ ಬೇತೆ ಉಂಡು ಕಲರ್ಸ್ ಅಂಚನೆ ಬೇತೆ ಉಂಡು. ರೇಟ್ ಮಾತ್ರ ಫಿಕ್ಸ್ ರೇಟ್ 130. ಒಂದುಂಡು ಶರ್ಟ್ ಆಂಚೋಕ್ಲೆ ಕಾಪಿನಂಚಿಂದ ಶರ್ಟ್ ಅಂಚ ಕಲರ್ಸ್ ಪೂರ ಬೇತೆ ಬೇತೆ ಉಂಡು. ಕಲರ್ಸ್ ಬೇತೆ ಬೇತೆ ಕಲರ್ಸ್ ಉಂಡು. ಒಂದು ಜೋಕುಲ್ನ ಇಲ್ಲಿಯ ಜೋಕುಲ್ನ ಡೈಲಿ ವೇರ್ ಪಾಡ್ನಂಚಿಂದ ಮಟೀರಿಯಲ್ ಸ್ಮೂತ್ ಆದುಂಡು ಫ್ಯಾಬ್ರಿಕ್ ಸೆಡ್ ಉಂಡು. ಇಲ್ಲಿಯ ಜೋಕ್ಲಿಗೆ ಸೆಟ್ ಉಂದು ನೆಟ್ಟೊಂಜಿ 4 ಬರ್ಪುಣ ಆನ್ ಸೆಟ್ಡ್. ಕಲರ್ಸ್ ಪೂರ ಬೇತೆ ಬೇತೆ ಉಂಡು ಬೇತೆ ಬೇತೆ ಕಲರ್ಸ್ ಒಂದೊಂದು ಶೋಕ್ ಉಂತಾನೆ. ಎಲ್ಲಿಯ ಜೋಕ್ಲಿಗೆ ಎಡ್ಡೆ ಸಿಕ್ಕಿದ ಟೈಮಿಗೆ ಪೂರ ಮಸ್ತ್ ಎಡ್ಡೆ. ಫುಲ್ಲು ಸ್ಲೀವ್ದ ಎಲ್ಲಿಯ ಜೋಕುಲ್ನ ಫುಲ್ಲು ಸ್ಲೀವ್ದ ಒಂದ್ಲ ಸೆಟ್ಟೆ ತೋಜೋಡು ಸೆಟ್ 4 ಉಂಡು. ಕಲರ್ಸ್ ಪೂರ ಮಸ್ತ್ ಲಾಯ್ಕ್ ಉಂಡು ಮಸ್ತ್ ಶೋಕ್ ಉಂಡು ಕಲರ್ಸ್. ಬೆಡ್ಶೀಟ್ ಪೂರ ಉಂಡು ತುಲಿ ಕಾಟ್ಗೆ ಪಾಡು ನಂಚಿಂದ ಬೆಡ್ಶೀಟ್ ಪೂರ ಉಂಡು. ಅಂಚ ಟವಲ್ಸ್ ಉಂಡು ಬೇತೆ ಬೇತೆ ಟರ್ಕಿ ಟವಲ್ಸ್ ಪೂರ ಉಂಡು ಕೆಲವು ಟವಲ್ಸ್ ಪೂರ ಉಂಡು. ಅಂಚ ಕಲರ್ಸ್ ಪೂರ ಮಸ್ತ್ ಲಾಯ್ಕ್ ಉಂಡು.
ನಮಗೆ ಕೆಲವು ಕಡೆ ನಮ್ಮ ಎಣ್ಣಿನ ಕಲರ್ ತಿಕ್ಕುಜಿ ಆಂಡ ಮೂಲು ಕಲರ್ ಉಂಡತೆ ಮಸ್ತ್ ಕಲರ್ ಉಂಡು ಓಡ್ತೀನಿ ಎಡ್ಡೆ ಕಲರ್ ತುಲೆ ಕರ್ಟನ್ಸ್ ತುಲೆ ಬೇತೆ ಬೇತೆ ಕಲರ್ಸ್ ತುಲೆ ಕಟ್ ಒಂದು ಪ್ರಮೋಷನ್ ವೀಡಿಯೋ ಅತ್ತು ಎಂಗುಲಿಡೆ ಬೈದಿತ್ತ ಅಂಚ ವೀಡಿಯೋ ದೆತ್ತದು ಪಾಡಿನಿ ಆದಿತ್ತು ನಾ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.